ಯೆಟ್ಟಿ ಫಸ್ಟ್ ಟೈಮ್ ಯಾ ಮಲ್ಪುನು ನೀ ದಾದಲ್ಪುರೆ ಪಲ್ಲೆ ಅಂಚ ಚುಳಿ ದೆ ಪೋಯ್ ಪೋಯ್ ಅಂಚ ದಿಂಚ ಸೈಡ್ ಲಕ್ಕ ಇಂಚ ಕಲ್ಪದ ಗೊರ್ಪೆ ದಾಲ ಸುಖ ಇಜ್ಜೇರು ಒಕ್ಕನಿಕ್ಕೆ ಅಂಚ ಪೆನ್ನು ಪುಸ್ತಕ ಕಂತದು ಕಲ್ಪಾದ ಕೊರಡ ನಾ ಇಂಚ ಚುಲಿಗೆ ಪಡ ಒಕ್ಕಲ ಇಂಚ ದೆಕ್ಕು ಇಂಚ ಇಂದ ಇಪ್ಪಡು ಅದಾನಿ ಕಟ್ಟಾಪಿನ ಕರ್ಮ ನಲ್ಪರ ತಿರನೆ ಜಾಗರದ ಮಂತೆಗೆ ಅಂಚ ಈಗೆಲ್ಲ ಇಂಚ ಪೂರ ಕ್ಲೀನ್ ಮಾಡ್ಕೊಡು ಸಮ ಕ್ಲೀನ್ ಮಾಡ್ಕೊಡ ಆಯ್ತಾ ಕ್ಲೀನ್ ಮಲ್ತು ಎತ್ತಿಂದ ಹಾಕೊಡೋದು ಮುಂದೆ ಇಪ್ಪರನ ಇಂಚ ಅರ್ಧ ಕೆಜಿ ವೇಸ್ಟ್ ಅಂದ್ರೆ ಮಲ್ಲೆಜ್ಜಿ ಕ್ಲೀನ್ ಮಾಡ್ಕೊಡು ಅವ ಕೆಜಿ ವೇಸ್ಟ್ ಅವ್ರು ಬಿಡ್ಪೆ ಕಿಲೋ ಕೈನೋದಿಗೆ ಒಕ್ಕ ನಾನು ಬಂದರೆ 35 ಕೊಡ್ದು ಕಂದಿನ ಅವಳು ವೇಸ್ಟ್ ಅವ್ರು ಬಿಡ್ಪೇರೆ ಕಿಲೋಕು ಅಯ್ಯ ಉಂದಾಯಿ ಕಟ್ಟ ಒಂದೊಂದು ಇತ್ತು ಹೆಂಗ್ ಕೊಂಜಿಗೆ ಏರಾದಾದನಾ ಪಂಡೇರು ಒಂದು ಎಪ್ಪುಲೆ ಮಾರೆ ಉಲ ಇದೆ ಇಂಚ ಮಲ್ಲ ಡೈಲಾಗ್ ಬುಡಿಯೇರು ಎಂಡ ತುಕೆಂಚ್ಕೋರು ತಿನ್ಗೆ ಪಜ್ಜಿ ಹೌದು ಅಂತೀರಿ ಪಜ್ಜಿ ತಿನ್ಗೆ ಪಜ್ಜಿ ಚೀ ಅವೇ ಯಾವತ್ತ